ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಯಾನು ಬಯ್ಯದ ಚಾತೊಟ್ಟುಗು ಬಾರಿ ರುಚಿ ಆಪಿನಂಚಿನ ಜೀಗುಜ್ಜೆದ ಪೊಡಿ ಮಲ್ಪುನೆಂಚ ಜೋಜಾವುಂದುಲ್ಲೆ. ಜೀಗುಜ್ಜೆದ ಪೊಡಿ ಮಲ್ಪರೆಗೆ ಯಾನು ಒಂಜಿ ಜೀಗುಜ್ಜೆದ ತೊಂದೆ ಸುರುತ್ತೈತ ಕುಣಿನ್ ಕಟ್ ಮಲ್ತದು ಇಂಚ ಒಂದೆತ ಸೂಲಿದೆತ್ತದು ಇಯೊಂದುಲ್ಲೆ. ನಾನು ಜೀಗುಜ್ಜೆನ 4 ಭಾಗದಲ್ಕ ಪಾಲ್ ಮಲ್ದೆ. ಭಾಗ ಮಲ್ತಾಯ್ ಬೊಕ್ಕ ಒಂದೆತ ನಡುತ ಬುಂಡುನ್ ದೆಪ್ಪೊಡು ನಾನು ಒಂಜಿ ತಪಲೆಡ್ ನೀರ್ ದೆತ್ತೊಂದೆ ಐಕ್ ಜೀಗುಜ್ಜೆನು ಸಪೂರೋಡು ಕಟ್ಟು ಮಲ್ತದ ಐಕ್ ಪಾಡೊಂದುಲ್ಲೆ. ಉಂದೈತ ಮರೆಕ್ಲೆ ಎಡ್ಡೆ ಹಾಪುಂಡು ಕಪ್ಪಾಪಿನೆಕ್ಲೆ ಎಡ್ಡೆ ಹಾಪುಂಡು ಇತ್ತ ಜೀಗುಜ್ಜೆ ಪೂರ ಕಟ್ಟು ಮಲ್ತಾತ್. ನನ್ನ ಇಟ್ಟು ಮಲ್ಪರೆಗ ಒಂಜಿ ಬಾಜನಗು ಒಂಜಿ ಕಪ್ಪದಾತ ಕಡ್ಲೆ ಹಿಟ್ಟು, ಅರ್ಧ ಕಿಂಜ ಚಮಚ ಉಪ್ಪು, ಅರ್ಧ ಕಿಂಜ ಚಮಚ ಮುಂಚಿದ ಪೊಡಿ, ಅರ್ಧ ಕಿಂಜ ಚಮಚ ಓಮ ಪಾಡ್ದೆ. ಮುಂಚಿದ ಪೊಡಿಲ ಉಪ್ಪುಲ ಬೋಡುಪ್ಪು ಲೆಕ್ಕ ಅಡ್ಜಸ್ಟ್ ಮಲ್ತೊನ್ನೆ. ನಾನು ಒಂದಕ್ಕೆ ಒಂಜಿ ಚಮಚದಾತ ಎಣ್ಣೆ ಪಾಡ್ದು ಮಿಕ್ಸ್ ಮಲ್ತದು ಬೋಡಿತ್ತಿಲ ಆತ ನೀರ್ ಪಾಡೊಂದು ಈ ಹದಕ್ಕೂ ಬನ್ನ ಮೊಟ ಕಲದೆ. ಜಾಸ್ತಿ ಗಟ್ಟಿಲಾರೆ ಬಲ್ಲಿ ಜಾಸ್ತಿ ತೆಲುಲಾರೆ ಬಲ್ಲಿ ಇಟ್ಟು ನಮ್ಮ ಇಟ್ಟು ರೆಡಿ ಆತನ ನನ್ನ ಪೋಡಿನ ಕಾಯಾರೆಗೆ ಎಣ್ಣೆ ಬೆಚ್ಚದಿತ್ತೆ. ಎಣ್ಣೆ ಬೆಚ್ಚ ಒಂದು ಬನ್ನಗ ನನೆದೀತಿನಂಚಿನ ಜೀಗುಜ್ಜೆನು ದೆತ್ತದು ಒಂಜೊಂಜೆನೆ ಇಟ್ಟಿಡು ಮುರ್ಕಾದು ಎಣ್ಣೆಗೆ ಬಿಡೋದಿಲ್ಲ. ಬಣಲೆಡು ಪತ್ತುನಾತು ಮಾತ್ರ ಒಂದಕ್ಕೆ ಪಾಡೋಡು. ಒಂದೇನು ಏನಿತ್ತೆ ಮೀಡಿಯಂ ಫ್ಲೇಮ್ಡ್ ಕಾಯ ಒಂದುಲ್ಲ ಪೋಡಿ ಒಂಜಿ ಸೈಡ್ ಕಾಯ್ದು ನನ್ನ ತಿರ್ಗಾ ಪಾಡ್ಗ ಒಂದತ್ತ ಗುಳ್ಳೆ ಕಮ್ಮಿ ಆನಾಗ ಬೊಕ್ಕ ಕಲರ್ ಗೋಲ್ಡನ್ ಬ್ರೌನ್ ಅವನ್ ಬಂದಾಗ ಒಂದೇನು ದಿತ್ತು ಬಿಡ್ಕ ರುಚಿಯಾದ ಉಪ್ಪು ನಂಚಿನ ಜೀಗುಜ್ಜದ ಪೊಡಿ ರೆಡಿ. ರೆಸಿಪಿ ಇಷ್ಟ ವಿಡಿಯೋ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.